ಸೋಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಗೂಡುದೀಪ ಪಂಥದ ಒಟ್ಟಿಗೂ ನಮ್ಮ ಸಂಸ್ಕೃತಿನಿ ಒರಿಪಾವನಿಟ್ಟು ಬಾಬುಕರ್ ಕೇರ ಮಲ್ತದನ ಸಾಧನೆ ಚೌಕಟ್ಟು ಭಾರಿ ಮುಖ್ಯ ಅಂದು ರಾಜ್ಯ ದುಂಬದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಪಂತೇರೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಮ್ಮ ಕುಡ್ಲ ಗೂಡುದೀಪ ಪಂಥ 2025 ಉದಿಪನ ಮಲ್ತದಾರು ಪಾತೀರಿಯರ ತುಳುನಾಡ ಬಲಿಯೇಂದ್ರನು ತುಳುನಾಡಿಗೆ ಎದುಕೊನ್ನ ಮೂಜು ದಿನದ ದೀಪಾವಳಿ ತುಡರ ಪರ್ಬದ ಎಡ್ಡೆ ಏಲಿಗಳಿಗಿಡು ನಮ್ಮ ಕುಡ್ಲ ಸಂಸದ ನಿಲೆಟ್ಟು ನಮ್ಮ ಕುಡ್ಲ ಗೂಡುದೀಪ ಪಂಥ 2025 ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು நடத்தது ದಿನೇಶ್ ಸುವರ್ಣರಾಯಿ ಮಾತೆರೆಲ್ಲ ಎದುಕೊಂಡಿರು ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಅಣ್ಣೆಮಿಗೆಲಾಯಿನ ಹರೀಶ್ ಬಿಕರ್ಕೇರ ಸುರೇಶ್ ಬಿಕರ್ಕೇರ ಮೋಹನ್ ಬಿಕರ್ಕೇರ ಲೀಲಾಕ್ಷ ಬಿಕರ್ಕೇರ ಬೊಕ್ಕ ಸಂತೋಷ್ ಬಿಕರ್ಕೇರ ಬಿನ್ನೆರಿಗೆ ಮರ್ಯಾದೆ ಮಲ್ತೇರೆ ಕದ್ರ ನವನೀತ ಶೆಟ್ಟಿ ಸುರುತ ಪಾತಿರ ಪಂಡದ ಗೂಡುದೀಪ ಪಂಥದ ಬಗ್ಗೆ ಮಾಹಿತಿ ಕುದಿರು ರಾಜ್ಯದ ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್ ಶ್ರೀನಿವಾಸ್ ಗ್ರೂಪ್ ಆಫ್ ಕಾಲೇಜ್ ಒತ್ತುಗುರ್ಕಾರ್ಯ ಡಾಕ್ಟರ್ ಶ್ರೀನಿವಾಸ್ ರಾವ್ ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನದ ಟ್ರಸ್ಟಿ ವಿವೇಕ್ ಆಳ್ವಾ ಇಂಚ ಬಿನ್ನಿರೀತಿದೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಒತ್ತು ಗುರ್ಕಾರ್ದಿ ಊರ್ಮಿಳಾ ರಮೇಶ್ ತುಡರ ಬೋಳ್ಪ ಪೊತ್ತಾಯರು ಕೃಷ್ಣ ಜೆ ಪಾಲೆಮಾರ್ ಗೂಡುದೀಪ ಏರಾದು ನಮ್ಮ ಕುಡ್ಲ ಗೂಡುದೀಪ ಪಂಥ ಉದಿಪನ ಮಲ್ತೇರು ಗೂಡುದೀಪ ಪಂಥಕ್ಕೂ ಶುರೂಡ್ದಿಂಚ ಬಂಗಾರದ ಪದಕ ಕುರ್ದು ಬೇರಿತಾಂಗ್ ಕೋರೊಂದುಪುನ ಕೃಷ್ಣ ಜೆ ಪಾಲೆಮಾರ್ರಿಗೆ ಗೂಡುದೀಪ ಪಂಥ 2025 ತಲೆಕೊಡು ಮರ್ಯಾದೆ ಸಮ್ಮಾನ ಮಲ್ತೇರೆ ಪಾಲೆಮಾರ್ ಪಾತಿರ್ದು ಗೂಡುದೀಪ ಪಂಥದ ಒಟ್ಟಿಗೂ ನಮ್ಮ ಕುಡ್ಲದಕ್ಲು ನಮ್ಮ ಕಲೆ ಸಂಸ್ಕೃತಿ ಗ್ರಾಮೀಣ ಗೊಬ್ಬುಗಳ ಬೆರಿಸಾಯ ಕೊರೊಂದು ಬೈದಿರು ಒಂದೆಟು ಬಾಬುಕರ್ ಕೇರ ಮಲ್ತದ್ನ ಸಾಧನೆ ಚೌಕಟ್ಟು ಬಾರಿ ಮುಖ್ಯ ಈ ಪಂಥ ಇಂಚನೆ 125 ವರ್ಷ ನಡಪಡಂದು ಎಡ್ಡೆ ಬೈಕೇರು ಡಾಕ್ಟರ್ ಶ್ರೀನಿವಾಸರಾವ್ ಪಾತಿರ್ದು ಸಾಂಸ್ಕೃತಿಕ ನಗರ ಮೈಸೂರು ಬೊಕ್ಕ ಕುಡ್ಲ ಅಂದ ಆತಂಡು ಐಕ ಮುಖ್ಯ ಕಾರಣ ನಮ್ಮ ಕುಡ್ಲ ಚಾನಲ್ ಗೂಡು ಪಂಡ ಇಲ್ಲು ದೀಪ ಬೊಳ್ಪು ನಮ್ಮ ಹೃದಯ ಪಂಪನ ಇಲ್ಲಡು ದೀಪ ಬೆಳಗೊಡು ಒಂದು ಪಂಡೇರು ವಿವೇಕಾಳುವ ಪಾತಿರ್ದು ಐವ ಅಜ್ಪಕಡಿಟ್ಟು ಇಂಚಿನ ಪಂಥ ನಡಪಂಡು ಒಂದದ ಪಿರವುದ ಬೇರಿನ ಅರ್ಥ ಮಲ್ತು ನೋಡು ಕಲಾವಿದಿರ್ನ ಕಲಗಾರಿಕೆನ ಉರಿಪಾವನ ಕೆಲಸ ಅಂಚನೆ ನಮ್ಮ ಸಂಸ್ಕೃತಿನ ಕಾಪುನ ಕೆಲಸನು ನಮ್ಮ ಕುಡ್ಲ ಮಲ್ತಂದುಂಡು ಒಂದು ಪಂಡೇರು ಸಜಿಪ ಮೂಡ ಮೂರ್ತಿದಾರರ ಸಹಕಾರಿ ಸಂಘದ ಗುರುಕಾರ್ಯರು ಸಂಜೀವ ಪೂಜಾರಿ ಬೊಳ್ಳಾಯಿ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜಯರಾಜ ಸೋಮಸುಂದರಂ ಕಾರ್ಯಂತಿರು ಮಾಧವ ಸುವರ್ಣ ಪಣವ ಗುರುಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ ಅಭಿವೃದ್ಧಿ ಸಮಿತಿ ಸದಸ್ಯರೇನ ಹರಿಕೃಷ್ಣ ಬಂಟ್ವಾಳ ಕೃತಿನ್ ಡಿ ಅಮೀನ್ ರಮಾನಂದ ಕಾರಂದೂರು ಬಿನ್ನಿರಾದ ಪಾಲ್ಗೊಂಡಿರು ಪ್ರೊಫೆಸರ್ ಎಂಎಸ್ ಕೋಟ್ಯಾನ್ ಸೊಲ್ಮೆ ಸಂದಾಯರು ನರಮಾಣಿ ನಂಬಂದಿನ ಇಂತಿನ ಈ ಸಂದರ್ಭಡು ಈ ನರಮಾಣಿನ ಒರಿಯಗೊರಿ ಕೈತಲ್ಲೆತ್ತೊಂದು ಬರ್ರೆ ಇಂಚಿನ ಮಾತ ನಮ್ಮ ಪುರಾತನ ಅತನ ನಮ್ಮ ದುಂಬುದ ಗೊಬ್ಬುಲು ನಮ್ಮ ದೊಬ್ಬುಲ ಕಟ್ಟಳೆಲು ಇನ್ನೇನು ಮಾತ ಪಾಲನೆ ಮಲ್ತೊಂದು ಬತ್ತನ ಮಾತ್ರ ನಮ್ಮ ಸಾಧ್ಯ ಆಪುಂಡು ಇಂಚಿನ ದುಂಬದ ಜನನ ಇನ್ನೇನು ಕೊಣೆಯರೆ ದುಂಬು ಕೊಣೆಯರೆ ಸಾಧ್ಯ ಆಪುಂಡು ಆಂಡ ಇನಿ ವಿಶೇಷವಾದ ನಮ್ಮ ಕುಡ್ಲ ಬಳಗ ಈ ಗೂಡುದೀಪದ ಸ್ಪರ್ಧೆದ ಮುಖಾಂತರ ಅಂಚನೆ ನಮ್ಮ ಪುರಾತನದ ಇನಿ ಮಲ್ಪಂದಿನ ಕೆಲಸ ಇಜ್ಜಿ 25 ವರ್ಷಡು ಇನಿ ವೈಕ ಮಾತ ಪ್ರೋತ್ಸಾಹ ಕೊಡ್ತಾರೆ ಪಂಡ ಸಾಧಾರಣ ಜನಕ್ಕಲೆ ಗೊತ್ತೊಂಡಿನಿ ಯಾನು ತೂಂದೆ ಇತ್ತಿಲಕ್ಕನೆ ನಮ್ಮ ಕುಡ್ಲ ಬಳಗ ಬುಳೆದು ಇನಿ 25 ವರ್ಷಡು ಎಂಗೊಂಜಿ ಇಂಚಿನ ಒಂಜಿ ಸನ್ಮಾನ ಮಲ್ತಾರೆ ಈ ಸನ್ಮಾನ ಬಾರಿ ನೆನಪು ದೀಪರಂಚಿನ ಸನ್ಮಾನ ಇನ್ನು ಜೀವಮಾನದ ಒಂಜಿ ಎಡ್ಡೆಂಚಿನ ಸನ್ಮಾನ ನಿಕ್ಲೆಡ್ ತೆಗೆದಂಡು ಐಕ್ ನಮ್ಮ ಕುಡ್ಲ ಬಳಗದ ಆ ಸಹೋದರರಿಗೆ ಕರ್ಕೇರ ಬ್ರದರ್ಸ್ ಒಳ್ಳೆಯರೆ ಆ ಬ್ರದರ್ಸ್ಗೆ ಮಾತೆಯನ್ನ ಅಭಿನಂದನೆ. ಈ ಕುಡ್ಲದಲ್ಲಿ ಮೊದಲು ಹೇಗಿತ್ತಂತ ಹೇಳಿದರೆ ಒಂದು 25-30 ವರ್ಷ ಹಿಂದೆ ಪಾಶ್ಚಾತ್ಯರ ಒಂದು ಪರಂಪರೆಯನ್ನು ಅಳವಡಿಸಿ ಅದಕ್ಕೆ ಒಂದು ಮುಖ್ಯವಾದ ಇದನ್ನು ಕೊಡಲಿಕ್ಕೆ ಹೋಗ್ತಾ ಇದ್ರು. ಅದನ್ನು ಹೇಗೆ ಸರಿಪಡಿಸೋದು ಅಂತ ನೋಡುವಾಗ ಇಲ್ಲಿ ತುಳುನಾಡಿನ ಜನ ಏನು ಮಾಡಿದ್ರು ಅಂತ ಹೇಳಿದರೆ ಹೀಗೆ ಒಂದೊಂದೇ ಕಾರ್ಯಕ್ರಮ ನಮ್ಮ ಪರಂಪರೆ ನಮ್ಮಲ್ಲಿ ಇರುವ ಸಾಂಸ್ಕೃತಿಕವಾದ ಕಾರ್ಯಕ್ರಮ ಎಂತೆಲ್ಲ ಇತ್ತ ಅದನ್ನು ಹೇಗೆ ಮುಂದೆ ತರೋದು ಅಂತ ನೋಡಿಕೊಂಡು ಅದನ್ನು ಆದಷ್ಟು ಅದಕ್ಕೆ ಪ್ರಚಾರ ಕೊಡ್ತಾ ಇದ್ರು. ಇಂಥ ಪ್ರಚಾರ ಕೊಡೋದ್ರಲ್ಲಿ ಮೊದಲನೇ ಸ್ಥಾನ ಕೊಡೋದಾದರೆ ನಮ್ಮ ಕುಡ್ಲಕ್ಕೆ ಅಂತ ಹೇಳಬೇಕಾಗ್ತದೆ. ನಮ್ಮ ಕುಡ್ಲದವರು ಇದಕ್ಕೆ ಎಷ್ಟು ಪ್ರಚಾರ ಕೊಟ್ಟಿದ್ದಾರೆ ಅಂತ ಹೇಳಿದರೆ ಪ್ರಾಯಶಃ ಕರ್ನಾಟಕದಲ್ಲಿ ಸಾಂಸ್ಕೃತಿಕ ನಗರ ಮೈಸೂರು ಬಿಟ್ಟರೆ ಮಂಗಳೂರೇ ಅಂತ ಆಗಿದೆ ನಮ್ಮ ಕುಡ್ಲ. ಕಲೆಕ್ ಒಂಜಿ ಆ ಕಲಾಗಾರನ ಇಡೀ ಒಂಜಿ ಸಪೋರ್ಟ್ ಮಲ್ಪನ ಒಂಜಿ ಕಾರ್ಯಾಗಾರ ನಮ್ಮ ಕುಡ್ಲಡ್ದು ನಡ್ತೊಂದುಂಡು. ಒಂದು ಕೇವಲ ಗುರುದೀಪ ಸ್ಪರ್ಧೆ ಮಾತ್ರ ಅನೇಕ ಸಂಸ್ಕೃತಿ ಬೇತೆ ಬೇತೆ ಕಾರ್ಯಕ್ರಮಲು ಇತ್ತೆ ಒಂಜಿ 25 ವರ್ಷದಿಂಚಿ ದಾಯಪನ್ನಗ ಮೊಕಲು ಒಂಜಿ ಟಿವಿ ಚಾನೆಲ್ಗೆ ಮೊಕಲು ಸೀಮಿತ ಆಪುಜೇರು ಒಂಜಿ ನಮ್ಮ ಕುಡ್ಲ ಅಂದ ಪುದರ್ದ ಲೆಕ್ಕನೆ ನಮ್ಮ ಒಂಜಿ ಊರ್ದ ಒಂಜಿ ಪಲ್ಸ್ ಅಂದು ನಮ್ಮ ಪನ್ನೊಲಿ ಒಂದೇ ದಾಲ ತಪ್ಪ ಒಂದು ದಾಯಪನ್ನಗ ನೆಟ ನಮ್ಮ ಒಂಜಿ ಊರ್ದ ಒಂಜಿ ವಿಚಾರನ ಬಾರಿ ಶೋಕಡು ಒಂಜಿ ಜನಕ್ಲೆಗ್ ಹೃದಯ ಮುಟ್ಟುನ ಲೆಕ್ಕನೆ ಪ್ರತಿ ವರ್ಷ
ಒಂಜಿ ಸಂಸ್ಕೃತಿನ ಕಾಪಾಡೋನ ಕೆಲಸ ನಮ್ಮ ಕುಡ್ಲದ ಲೀಲಕ್ಷರ್ ಅರ್ನ ಇಡೀ ತಂಡ ಇನ್ನಂಗೆ ಭಾರಿ ಸಂತೋಷ ಆಪುಂಡು. ಈ ಒಂದು 25 ವರ್ಷ ಏತು ಶೋಕುಡು ನಿಕ್ಕಲು ಈ ಕಾರ್ಯಕ್ರಮ ಮಲ್ತೊಂದು ಬತ್ತಾರೆ. ಅಂಚೆನೆ ಒಂಜಿ ಯುವ ಪೀಳಿಗೆಗೆ ಒಂಜಿ ಏತ್ ಮಲ್ಲ ಒಂಜಿ ಸಾಕಾರ ಅಂಚ ಬಂದು ಒಂಜಿ ಇಡೀ ತಂಡಗ ಒಂಜಿ ನಿಕ್ಲೆಗ್ ಒಂಜಿ ಎಡ್ಡಾಡು ಸರ್ ಪಣ್ಯ ಲೆಕ್ಕನೆ ಒಂದು 25 ವರ್ಷತ್ತು 155 ವರ್ಷ ಒಂದು ಬೆಳೆಯದಂದು ಬಂದು ದೇವೆರಡು ಕೈ ಮುಗಿಯೋದು. ಪ್ರತಿ ವರ್ಷ ಇಂಚಿ ಬರ್ನಾಗ ಒಂದು ಕುದ್ರೋಳಿಡ ಪೂರ ದರ್ಶನ ಮಲ್ಪರಲು ಒಂಜಿ ಅವಕಾಶ ತಿಕ್ಕೊಂಡಂದು ಬಂದು ಪರಶುರಾಮ ಸೃಷ್ಟಿದ ಸಮುದ್ರ ಪಟ್ಟಣ ಕುಡ್ಲದ ಕಲೆ ಸಂಸ್ಕೃತಿ ಪೊರ್ಲುಗು ಬೇತೆವಾ ಊರುನ್ನ ತೂಕು ತುಯರ ಸಾಧ್ಯ ಇಜ್ಜಿಂದೆ ಕುಡ್ಲದ ನವಮಂಗಳೂರು ಬಂದರ್ ಪ್ರಾಧಿಕಾರದ ಗುರುಕಾರ್ಯ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜ್ ಪಂತೇರ್ ನಮ್ಮ ಕುಡ್ಲ ಗೂಡುದೀಪ ಪಂತ 2025 ಮರ್ಯಾದಿ ಸಮ್ಮಾನದ ತಂದು ಆರು ಪಾತೀರಿರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಗಳು ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತ 2025 ಕುಡ್ಲದ ನವಮಂಗಳೂರು ಬಂದರ್ ಪ್ರಾಧಿಕಾರದ ಗುರುಕಾರ್ಯ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜುರೇಗ್ ಮರ್ಯಾದಿ ಸಮ್ಮಾನ ಆಟಣೆ ಮಲ್ತದಿತ್ತಂಡೆ. ಪಣಂಬೂರು ಬಂದರ್ ಇಡೀ ದೇಶುಡೆ ಗುರ್ತು ಮಲ್ಪನಂಚ ಸಾಧನೆ ತೋಜಾಯಿನ ಮಾತ್ರ ಸಂಸ್ಥದ CSR ನಿಧಿಡ್ದು ಅವು ಏತೋ ಶಾಲೆಯ ಅಭಿವೃದ್ಧಿಗೆ ಕೊಡುಗೆ ಕೊರ್ನಲ ಮಾತ್ರ ಐತು ಒಟ್ಟಿಗೂ ಕುಡ್ಲದ ತುಳು ಸಂಸ್ಕೃತಿನ ಪ್ರೀತಿ ಮಲ್ತಿನ ಡಾಕ್ಟರ್ ಅಕ್ಕರಾಜುರಿಗೆ ನಮ್ಮ ಕುಡ್ಲ ಸಂಸ್ಥೆ ಮರ್ಯಾದಿ ಸಮ್ಮಾನ ಸಂದಾಡು. ರಾಜ್ಯದ ದುಂಬುದ ಮಂತ್ರಿ ಕೃಷ್ಣ ಜೆ ಪಾಲೆಮಾರ್, ಶಾಸಕರು ವೇದವ್ಯಾಸ ಡಿ ಕಾಮತ್, ಶ್ರೀನಿವಾಸ ಸಮೂಹ ಬರವು ಸಂಸ್ಥೆಯ ಒತ್ತು ಗುರುಕಾರ್ಯ ಡಾಕ್ಟರ್ ಶ್ರೀನಿವಾಸ ರಾವ್ ಇದ್ದದ್ದು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೇರೆ. ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರಾದ ಪುನಃ ಹರೀಶ್ ಬಿಕರ್ಕೆರ, ಲೀಲಾಕ್ಷ ಬಿಕರ್ಕೆರ ಈ ಪೊರ್ತುರಿತ್ತೇರೆ. ದೀಪಂ ಜ್ಯೋತಿ ಪರಬ್ರಹ್ಮ, ದೀಪಂ ಜ್ಯೋತಿ ಜನಾರ್ದನ, ದೀಪೇ ಸಾಧ್ಯತೆ ಸರ್ವಂ, ಗೂಡುದೀಪ ನಮೋಸ್ತುತೆ ಎಂದು ಪಂಡನ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಮಾತರಿಕ್ಲ ದೀಪಾವಳಿ ಪರ್ಬದ ಎಡ್ಡೆಪ್ ಬೈಕೇರು. ಅತಿವೃಷ್ಟಿ ಅನಾವೃಷ್ಟಿ ಇಜ್ಜಂದಿನ ಊರು ಕುಡ್ಲ ದಾಯಪಂಡ ಮಂಗಳೂರು ಸಮುದ್ರ ಪಟ್ಟಣ ಪರಶುರಾಮ ಸೃಷ್ಟಿ ಮುಲ್ಪದ ಕಲೆ ಸಂಸ್ಕೃತಿ ಪೊರ್ಲುಗು ಬೇತೆ ವಾ ಊರುನ್ನ ತೂಕು ತುಯರ ಸಾಧ್ಯಜ್ಜಿ ಶ್ರೇಷ್ಠ ಸಂಸ್ಕೃತಿದ ಊರು ಕುಡ್ಲ ಬರವು ಮರ್ದಗ ಮಾತ್ರ ಕುಡ್ಲ ಮಾದರಿ ಅತ್ತು ಕಸ್ಟಮ್ಸ್ ವಿಚಾರಗಳ ದೇಶಗು ಮಾದರಿಂದ ಅಕ್ಕರಾಜು ಪಂಡಿರು. ನಿತಿನ್ ಸಾಲಿಯನ್ ಕೊಟ್ಟಾರ ಎದುಕೊಂದು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. This is a very commemorable honor from Namakudla management and people of Mangalore city. I always say no Ativrushti, no Anavrushti, because a Mangaluru Samudra Pattane Parashurama Srushti. This has its own benevolence, greatness, adolescence, beauty, culture, which can't be compared with anyone, any other city. Your culture, your customs, and your values will continue, and I am very confident that Mangalore city will be a role model, not only in education and medicine, but also in customs and way of living. I wish the Mangalore city and the people, state of Karnataka, a great success. Thank you. Jai Karnataka, Jai Bharat. ಉಚ್ಚಿಲ ದಸರಾ ಬೊಕ ಕುಡ್ಲ ದಸರಾ ರಡ್ಡಿನ್ಲ ನಮ್ಮ ಕುಡ್ಲ ಏರ್ಗ್ಲ ಬೇನೆ ಆವಂದನಂಚ ಒಟ್ಟಿಗೆ ನೇರ ಪ್ರಸಾರ ಮಲ್ತದಿರು. ಈ ಚಾನೆಲ್ ರಾಜ್ಯ ಮಟ್ಟದ ಬೆಳಗಡೆಂದು ಡಾಕ್ಟರ್ ಜಿ ಶಂಕರ್ ಪಂತೇರೆ. ನಮ್ಮ ಕುಡ್ಲ ಗೂಡುದೀಪ ಪಂತ 2025 ಮರ್ಯಾದಿ ಸಮ್ಮಾನದ ತಂದು ಆರು ಪಾತೇರಿಯರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಗಳು ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತ 2025 ಮೊಗವೀರ ಸಮಾಜದ ಮಾಮಲ್ಲ ನಾಯಕರು, ಸಮಾಜ ಸೇವಕರು, ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಅಭಿವೃದ್ಧಿ ಬೊಕ ಉಚ್ಚಿಲ ಉಡಿಪು ದಸರದ ಸಾರಥಿ ಡಾಕ್ಟರೇಟ್ ಬೊಕ ನಾಡೋಜ ಬಿರುದು ಪಡೆತನ ಉಡಿಪುದ ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ದ ಗುರುಕಾರ್ಯರು ಡಾಕ್ಟರ್ ಜಿ ಶಂಕರ್ ಮೇರೆಗೆ ನಮ್ಮ ಕುಡ್ಲದ ಯಜಮಾನಿರು ಬೊಕ ಕುದ್ರೋಳಿ ಕ್ಷೇತ್ರದ ಪದಾಧಿಕಾರಿಗಳು ಎತ್ತದು ನಮ್ಮ ಕುಡ್ಲ ಗೂಡುದೀಪ ಪಂತ 2025 ನಮ್ಮ ತುಳುವೇರು ಪ್ರಶಸ್ತಿ ಕೊರದು ಮರ್ಯಾದೆ ಮಲ್ತೀರು. ಡಾಕ್ಟರ್ ಜಿ ಶಂಕರ್ ಪಾತಿರ್ದು ನಮ್ಮ ಕುಡ್ಲ ರಾಜ್ಯ ಚಾನೆಲ್ ದಂಚ ಕಾರ್ಯ ಮಲ್ತದುಂಡು ಕುದ್ರೋಳಿ ದಸರಾ ಬೊಕ್ಕ ಉಚ್ಚಿಲ ದಸರಾ ರಡ್ಡೆಲ್ನ ಏರೆಗ್ಲ ಬೇನೆ ಆವಂದನಂಚ ಒಟ್ಟಿಗೆ ನೇರ ಪ್ರಸಾರ ಮಲ್ತೇರು. ಮುಕುಲಿಗೆ ಮಾತೆರ್ಲ ಸಹಾಯಕುರ್ಕ ಒಂದು ರಾಜ್ಯ ಮಟ್ಟೋಡು ಬೆಳಗಡು ಎಂದು ಪಂಡೇರು. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರುಕಾರ್ಯರು ಜಯಸಿ ಕೋಟ್ಯನ್, ಕುಡ್ಲ ಮೆಸ್ಕಾಂ ಗುರುಕಾರ್ಯರು ಹರೀಶ್ ಕುಮಾರ್ ಬೆಳ್ತಂಗಡಿ ಬಿನ್ನೆರಾದಿತ್ತೇರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜಯರಾಜ್ ಎಚ್ ಸೋಮಸುಂದರಂ, ಕಾರಂತಿರು ಮಾಧವ ಸುವರ್ಣ, ಪಣವು ಗುರುಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ, ಬೊಕ ಅಭಿವೃದ್ಧಿ ಸಮಿತಿ ಸದಸ್ಯರು ನಮ್ಮ ಕುಡ್ಲ ನಿರ್ದೇಶಕರಾಯಿನ ಹರೀಶ್ ಬಿಕರ್ಕೆರ, ಸುರೇಶ್ ಬಿಕರ್ಕೆರ, ಮೋಹನ್ ಬಿಕರ್ಕೆರ, ಲೀಲಾಕ್ಷ ಬಿಕರ್ಕೆರ, ಬೊಕ ಕದ್ರ ನವನೀತ ಶೆಟ್ಟಿ ಈ ಪೊರ್ತುಡಿತ್ತೇರು. ನಿತಿನ್ ಸಾಲಿಯನ್ ಕೊಟ್ಟಾರ ಎದಕ್ಕೊಂದು ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು.
ನಮ್ಮ ಕುಡ್ಲ ಗೂಡುದೀಪ ಸ್ಪರ್ಧೆ ಇನ್ನು 24ನೇ ವರ್ಷದಲ್ಲಿ ನಡೆದಿದೆ. ಮುಂದಿನ ವರ್ಷ 25ನೇ ವರ್ಷ ಸಿಲ್ವರ್ ಜೂಬ್ಲಿ. ನಮ್ಮ ಕುಡ್ಲ ಈಗ 4-5 ಚಾನಲ್ ಇದೆ. ಅವರ ಆಫೀಸಿಗೆ ಕೂಡ ಹೋಗಿದ್ದೆ, ಲೀಲಾಕ್ಷ ಕರ್ಕೊಂಡು ಹೋಗಿದ್ದರು. ಭಾಳ ಚೆನ್ನಾಗಿ ನಿರ್ವಹಿಸಿದ್ದಾರೆ. ಯಾವ ನಮ್ಮ ರಾಜ್ಯದ ಚಾನಲ್ ಅಷ್ಟೇ ಪ್ರಕಾರವಾಗಿ ಅವ್ರ ಚಾನಲ್ ಇದೆ. ಒಂದೇ ಸಮಯದಲ್ಲಿ ನಮ್ಮ ಉಚ್ಚಿಲ ದಸರಾ ಇರ್ಬೋದು, ಮಂಗಳೂರು ದಸರಾ ಇರ್ಬೋದು, ಎಟ್ ಎ ಟೈಮ್ ಯಾರಿಗೂ ನೋವಾಗದ ರೀತಿಯಲ್ಲಿ ಕರೆಕ್ಟಾಗಿ ಅದನ್ನು ಪ್ರಸಾರ ಮಾಡ್ತಾಯಿದ್ರು. ಒಟ್ಟಿನಲ್ಲಿ ಈ ಚಾನಲ್ ಒಂದು ನಮ್ಮ ಸಮುದಾಯದ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛೆಪಡ್ತೀನಿ. ನಾವೆಲ್ಲರೂ ಅವರಿಗೆ ಸಹಕಾರ ಕೊಡೋಣ. ಮುಂದಿನ ದಿನಗಳಲ್ಲಿ ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ ಅವರು ರಾಜ್ಯ ಮಟ್ಟದಲ್ಲಿ ಕೂಡ ಬೆಳಗಲಿ ಅಂತ ಈ ಸಂದರ್ಭದಲ್ಲಿ ಹಾರೈಸ್ತೇನೆ. ಒವ್ವೆ ಸಂಸ್ಥೆ ಅತ್ನ ವ್ಯವಹಾರಗೂ 40 ವರ್ಷದ ಪರಂಪರೆ ಪಂಡ ಐಕ್ ಹೆಚ್ಚು ಮಹತ್ವ ಉಂಡು ಅರ್ಥ ಅಂದು ಪುದರ್ಪೋಯಿ ನಟಿ ಸ್ನೇಹ ಪ್ರಸನ್ನ ಪಂದಿರು. ಬಿಂದು ಜುವೆಲ್ಲರ್ದ 4ನೇ ಶಾಖೆನ ಕೂಡ್ಲದ ಬೆಂದೂರು ಉದಿಪನ ಮಲ್ತದ ಪಾತೇರಿಯರು. ಜೀವಿತಾವಧಿದ ಭರವಸೆ ಪನ್ಪುನ ಉದ್ದೇಶ ಪಾತ್ರದೊಟ್ಟಿಗೂ ಕೇರಳ ಬೊಕ್ಕ ಕರ್ನಾಟಕಡು ಬೇರೆ ಮಲ್ತೊಂದುಪುನ ಬಿಂದು ಜುವೆಲ್ಲರ್ದ 4ನೇ ಶಾಖೆ ಕುಡ್ಲದ ಬೆಂದೂರು SS ಆಸ್ಪತ್ರೆ ಕೈತರು ಐತಾರ ಶುರು ಮಲ್ತದೇರು. ಬೇತೆ ಬೇತೆ ಭಾಷೆಲಿನ ನಟಿ ಸ್ನೇಹ ಪ್ರಸನ್ನ ಬಿಂದು ಜುವೆಲ್ಲರ್ದ ಕುಡ್ಲ ಶಾಖೆನು ಉದಿಪನ ಮಲ್ತದು ಎಡ್ಡೆಪು ಬೈಕೆರು. ತಾನು ಒಂದುವೇ ಸುರುತ ಸರ್ತಿ ಕುಡ್ಲಗ್ ಬೈದೆ ಒವ್ವೇ ಸಂಸ್ಥೆ ಅತ್ತನ ವ್ಯವಹಾರಗೂ 40 ವರ್ಷಲಿನ ಪರಂಪರೆ ಪಂಡ ಐಕಿ ಹೆಚ್ಚ ಮಹತ್ವ ಉಂಡು ಅರ್ಥ. ಬಂಗಾರ ಪದ್ಧತಿ ಸೇರಿದು ಒವ್ವೇ ವ್ಯವಹಾರ ನಡಪವನವು ಸುಲಭ ತಂದು ಪನ್ಪುನವು ಸ್ವಂತ ಉದ್ಯಮ ನಡಪವನ ತನಕ ಗೊತ್ತುಂಡು. ಬಿಂದು ಜುವೆಲ್ಲರ್ದ ಮಲ್ಲ ಸಾಧನೆ ಎಂದು ಸ್ನೇಹ ಪ್ರಸನ್ನ ಪುಗರ್ದು ಸಂಸ್ಥೆಗೆ ಎಡ್ಡೆಪ್ಪು ಬೈಕೇರು. ಬಿಂದು ಜುವೆಲ್ಲರಿ ಸಂಸ್ಥೆದ ಸ್ವರ್ಣ ಬಿಂದು ಪನ್ಪುನ CSR ಕಾರ್ಯಾಲಯನ ಈ ಪೊರ್ತುಡು ಸ್ನೇಹ ಪ್ರಸನ್ನ ಉದಿಪನ ಮಲ್ತದು ಮೈ ಬ್ಲೂ ಡೈಮಂಡ್ ಪನ್ಪುನ ವಜ್ರದ ಪದ್ದೆ ಬಿಡುಗಡೆ ಮಲ್ತೇರು. ಶಾಸಕರು ಡಿ ವೇದವ್ಯಾಸ ಕಾಮತ್, ಕುಡ್ಲ ರಾಮಕೃಷ್ಣ ಮಠದ ಸ್ವಾಮಿ ಯೋಗೇಶಾನಂದಜಿ, ಕೆನರಾ ಚಾಂಬರ್ ಆಫ್ ಕಾಮರ್ಸ್ ಅಂಡ್ ಇಂಡಸ್ಟ್ರೀಸ್ KCCIದ ಗುರುಕಾರ್ಯರು PB ಅಹಮದ್ ಮುದಸ್ಸಿರ್, ಕರ್ನಾಟಕ ರಾಜ್ಯ ಅಲೈಡ್ ಅಂಡ್ ಹೆಲ್ತ್ ಕೇರ್ ಕೌನ್ಸಿಲ್ ಗುರುಕಾರ್ಯರು ಡಾ UT ಇಫ್ತಿಕಾರ್ ಫರೀದ್, ಸಿನಿಮಾ ನಟಿ ಶೋಧನ್ ಶೆಟ್ಟಿ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ಬಿಂದು ಜುವೆಲ್ಲರ್ ಯಜಮಾನಿರು ಅಭಿಲಾಷ್ KV, ಡಾ ಅಜಿತೇಶ್ KV, ಹಿರಿಯ ಮ್ಯಾನೇಜರ್ ಸುನೀಲ್ ರಾಜ್ ಶೆಟ್ಟಿ ಕಾರ್ಯಕ್ರಮಟ್ಟಿದ್ದು ಬಿನ್ನಿರಿಗೆ ಮರ್ಯಾದೆ ಮಲ್ತೇರು. This is my first time to Mangalore and I love the city. It's beautiful. And I've heard about Benda Jewelry, but this is the first time I'm visiting. And congratulations on 40th year, because it's not easy, because I've started my business of myself and I know how it is to run a business. And to have a staff for 20 years, that shows your character, that shows how loyal you are to them, then they are to you. And I wish the entire team good luck, and I'm very happy here because to associate with something which has a legacy, and I am very happy that I am part of this today. ಮೂಜಿ ದಿನದ ದೀಪಾವಳಿ ಪರ್ವ ಶುರು ಆತಂದು ದೀಪಾವಳಿದ ಬೇತೆ ಬೇತೆ ಪೂಜೆಲಿಡು ಒಂಜಿ ಸಿರಿಲಕ್ಷ್ಮಿ ಪೂಜೆ ಆದಿತ್ತದು. ಕುಡಲ ಪುದರ್ಪೋಯಿ ಚಾರ್ಟರ್ಡ್ ಅಕೌಂಟೆಂಟ್ SS ನಾಯಕ್ ಬೊಕ SL ನಾಯಕ್ ಸಂಸ್ಥೆಲಿಡು ಸೋಮವಾರ ಲಕ್ಷ್ಮಿ ಪೂಜೆ ಮಲ್ತೇರು.
ದೀಪಾವಳಿ ಪಂಡ ಇಡೀ ನಾಡಿಗೆ ಭಾರಿ ಸಂಭ್ರಮದ ಪರ್ಬಾದುಂಡು. 3 ದಿನದ ದೀಪಾವಳಿ ತುಡರ್ ಪರ್ಬಡು ಬೇತೆ ಬೇತೆ ಆಚರಣೆ ಪೂಜೆ ಇತ್ತಿದು ಐಟೊಂಜಿ ಧನಲಕ್ಷ್ಮಿ ಪೂಜೆಲ ಉಂಡು. ಸಂಪತ್ತುಗೆ ಯಜಮಾಂದಿ ಆದುಪುನ ಸಿರಿಲಕ್ಷ್ಮಿಗೆ ಬೇರೆ ಸಾರದ ಅಂಗಡಿ ಸಂಸ್ಥೆಲು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಲಕ್ಷ್ಮಿ ಪೂಜೆ ದೀಪಾವಳಿ ನಡತೊಂದಿತ್ತಿದೆ. ಒಂದಿಕ್ಕ ಅಂಗಡಿ ಪೂಜೆಯಿಂದೆ ಪನ್ಪೇರು ಕುಡ್ಲ ಕೊಡಿಯಲ್ ಬೈಲ್ ಜೈಲ್ ಮಾರ್ಗದ ಕಟ್ಟನುಡುಪುನ SS ನಾಯಕ್ ಬೊಕ್ಕ SL ನಾಯಕ್ ಮಲ್ಲ ಪುದರ್ ಪಡಿತನ ಲೆಕ್ಕ ಪರಿಶೋಧಕರ್ನ ಸಂಸ್ಥೆಲಡು ಸೋಮವಾರ ದೀಪಾವಳಿದ ಸುರುತ ದಿನನೇ ಸಿರಿಲಕ್ಷ್ಮಿ ಪೂಜೆ ಮಲ್ತದು ಸಂಪತ್ತು ಆರೋಗ್ಯ ಭಾಗ್ಯ ನಟ್ಟೊಂಡಿರು. ಲೆಕ್ಕ ಪರಿಶೋಧಕರು SS ನಾಯಕ್ ಬೊಕ್ಕ SL ನಾಯಕ್ ಅಂಚನೆ ಅಕ್ಲಿನ ಕುಟುಂಬ ಸಂಸಾರ ಸಂಸ್ಥೆದ ಗಿರಾಕಿಲು ಬಿನ್ನಿರು ಧನಲಕ್ಷ್ಮಿ ಪೂಜೆಗೆ ಬತ್ತದು ಸಂಸ್ಥೆಗೆ ಎಡ್ಡೆಪ್ಪು ಬಯಕೇರು. ಓಲೋಲು ಪ್ರಶಸ್ತಿ ಸಮ್ಮಾನ ದೆತ್ತೊಂದು ಹಿಡಿದು ನಮ್ಮಕ್ಲಿನ ಕೈಟು ಪ್ರಶಸ್ತಿ ದೆತ್ತೊನ್ನಾಗ ಆಪುನ ಖುಷಿಯೇ ಬೇತೆ ಅಂದೆ ಲಕ್ಷ್ಮಣ ಕುಮಾರ್ ಮಲ್ಲೂರು ಪಂತೇರು ನಮ್ಮ ಕುಡ್ಲ ಗೂಡುದೀಪ ಪಂತ 2025 ನಮ್ಮ ಕುಡ್ಲ ಪ್ರಶಸ್ತಿ ದೆತ್ತೊಂದು 6 ಪಾತೇರಿಯರು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣದ ದೇವಸ್ಥಾನಡು ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತ 2025 ಮುಗಿತಲ ಪ್ರಶಸ್ತಿ ಕೊರ್ಪಣಲಿ ಗಡ್ದು ಆಚರಣೆ ಆಗಿತ್ತು. ನಿತಿನ್ ಸಾಲಿಯನ್ ಕೊಟ್ಟಾರ ಮಾತ್ರೆಗಳನ್ನ ಎದುಕೊಂಡಿರು ನಮ್ಮ ಕುಡ್ಲ ಸಂಸ್ಥೆದ ಯಜಮಾನಿರು ಕರ್ಕೆರ ಅಣ್ಣೆ ಮೆಗ್ಗೆಲು ಕಾಕ್ಲಿನ ಸಂಸಾರ ಬಿನ್ನಿರಿಗೆ ಮರ್ಯಾದೆ ಮಲ್ತೇರೆ. ತುಳು ಕನ್ನಡ ನಾಟಕ ರಂಗದ ಪುದರ್ ಪೊಯ್ ಕಲಾವಿದಿರು ನಾಟಕ ಬರಿಪುನಾರ ಅಂಚನೆ ತುಳು ಕನ್ನಡ ಸಿನಿಮಾ ನಟಿ ಇಂಚ ಮಲ್ಲ ಸಾಧಕರೈನ ಲಕ್ಷ್ಮಣ ಕುಮಾರ್ ಮಲ್ಲೂರು ಮಿರೆಗ್ ನಮ್ಮ ಕುಡ್ಲ ಪ್ರಶಸ್ತಿ 2025 ಕೊರ್ದು ಮರ್ಯಾದೆ ಮಲ್ತಂಡು. ತುಳುನಾಡು ಸಮಾಜ ಸೇವೆಡು ಮಲ್ಲ ಮಟ್ಟುಡು ಗುರುತು ಮಲ್ತಂದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತನ ಕುಡ್ಲದ ಯುವವಾಹಿನಿ ಸಂಸ್ಥೆದ ಸಾಧನೆ ಗುರುತು ಮಲ್ತದು ಬಿಪಿಕರ್ ಕೆರ ಸೇವಾ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಂಡು. ಕುಡ್ಲಾಡು ಸೇವಾ ಭಾವ ಚಾರಿಟೇಬಲ್ ಟ್ರಸ್ಟ್ ಕಟ್ಟದು ಪರಬೇರನ ಆರೈಕೆ ಮಲ್ತಂದು ಪುನಃ ಸಮಾಜ ಸೇವಕರು ಗೀತಾ ಆರ್ ಶೆಟ್ಟಿಯರಿಗೆ ಲಕ್ಷ್ಮೀ ಬಿ ಕರ್ಕೇರ ಸೇವಾ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಂಡು. ನಮ್ಮ ಕುಡ್ಲ ಚಾನೆಲ್ದ ಹಿರಿಯ ಕ್ಯಾಮರಾಮನ್ ದಿವಾಕರ ಬೈಕಂಪಾಡಿ ಬೊಕ್ಕ ಶೋಭಾ ಮುಕ್ಲಿನ ಮಗೆ ನಲಿಕೆ ಗೊಬ್ಬು ಪಿಲಿಯೇಸ ಇಂಚ ಎಲ್ಲಿಯ ಪ್ರಾಯೋಡಿ ಮಲ್ಲ ಸಾಧನೆ ಮಲ್ತನ ಶೋಧಿತ್ ಅಮೀನ್ ಬೈಕಂಪಾಡಿಗೆ ನಮ್ಮ ಕುಡ್ಲ ಬಾಲ ಪ್ರತಿಭಾ ಪ್ರಶಸ್ತಿ 2025 ಕೊರ್ದು ಮರ್ಯಾದೆ ಮಲ್ತಂಡು. ಬೆಂಗಳೂರದ ವೈಭವ್ ವೇದ ಗ್ರೀನ್ ಪ್ರೈವೇಟ್ ಲಿಮಿಟೆಡ್ ಸಂಸ್ಥೆದ ಸಿಇಒ ರಾಷ್ಟ್ರೀಯ ಕೌಶಲ್ಯ ಅಭಿವೃದ್ಧಿ ಕೇಂದ್ರದ ಕರ್ನಾಟಕದ ಸದಸ್ಯರು ಡಾಕ್ಟರ್ ಎಂ ನವೀನ್ ಕುಮಾರ್ ಬೊಕ್ಕ ಶಿಲ್ಪ ಸಮನ್ವಯ ಫೌಂಡೇಶನ್ ಬೆಂಗಳೂರದ ಗುರ್ಕಾರ್ದಿ ಡಾಕ್ಟರ್ ಶಿಲ್ಪಾ ಎಸ್ ಅಮೀನರಿಗೆ ಗೂಡುದೀಪ ಪಂತ 2025 ಮರ್ಯಾದೆ ಸಮ್ಮಾನ ಮಲ್ತಂಡ. ಯಕ್ಷಗಾನ ವಿದ್ವಾಂಸರು ಕವಿ ಸಾಹಿತಿ ಬೊಕ್ಕ ನಮ್ಮ ಕುಡ್ಲ ಸಂಸ್ಥೆದಾರೇ ಆದು ಪುನಃ ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಬೊಕ್ಕ ಕ್ಯಾಮರಾಮನ್ ನಿತಿನ್ ಕೃಷ್ಣಾಪುರ ಮುಕ್ಲಿಗೆ ನಮ್ಮ ಕುಡ್ಲ ಬುಳ್ಳಿ ಪರ್ಬದ ಸಮ್ಮಾನ ಸಂದೈತ ಮಲ್ತಂಡ. ಲಕ್ಷ್ಮಣ ಕುಮಾರ್ ಮಲ್ಲೂರು ಪಾತಿರ್ದು ಓಲೋಲು ಪ್ರಶಸ್ತಿ ದೆತ್ತೊಂದು ನೆಡ್ದು ನಮ್ಮಕ್ಲಿನ ಕೈಟ್ ಪ್ರಶಸ್ತಿ ದೆತ್ತೊನ್ನಾಗ ಆಪನ ಖುಷಿಯೇ ಬೇತೆ ನೆಡ್ದು ಮಲ್ಲ ಸಮ್ಮನ ಓಲ ಆತಜಿ ನಮ್ಮ ಕುಡ್ಲ ಸಂಸ್ಥೆದ ಕಾರ್ಯ ಸಾಧನೆ ಗೆಲ್ಮೆಡೆ ಸಾಗೋಂದು ಪೋವಡಂದು ಪಂಡೀರು. ಡಾಕ್ಟರ್ ಎಂ ನವೀನ್ ಕುಮಾರ್ ಪಾತಿರ್ದು ನನದ ಕಡಲ್ದಾತ ಕಾರ್ಯ ಮಲ್ಪೆರ ಉಂಡು ಜವಾಬ್ದಾರಿ ನಂಗೆ ಕೊಡ್ತೇರು ದುಡ್ಡು ಇಜ್ಜಂದಿನ ನುಪ್ಪು ಇಜ್ಜಂದಿನ ಬಡಪತ್ತತ್ತು ಆತ್ಮವಿಶ್ವಾಸ ಇಜ್ಜಂದನವೇ ಬಡತನ ಅಂದು ಇಂಕ ಅರ್ಥ ಆತನು ಬದುಕು ಅದ್ಭುತ ಕಾರ್ಯರಂಗ ಕೊರನೊಡ್ದು ಬೊಕ್ಕಲ ಭಗವಂತೆ ನಮ್ಮನ್ನು ಸಾಧನೆ ಮಲ್ಪೆರೆ ಬುಡ್ತೇರು ಆರ್ಪಂಡೀರು.
ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಪಾತಿರ್ದು ನಮ್ಮ ಕುಡ್ಲ ಬೊಕಾರಿನ ನಡುಟು ಇತ್ತಿನ ಸಂಬಂಧದ ಬಗೆಟ್ ನೆಂಪು ಮಲ್ತೊಂಡಿರು. ರಾಜ್ಯದ ದುಂಬುದ ಮಂತ್ರಿ ಬಿ ರಮನಾಥ್ ರೈ, ಬೆಂಗಳೂರದ ಉದ್ಯಮಿ ಹರ್ಷಿಣಿ ದಯಾನಂದ ಶೆಟ್ಟಿ, ಉದ್ಯಮಿ ನಜೀರ್, ಡೆಕ್ಕನ್ ಸಂಸ್ಥದ ಅಸ್ಗರ್, ಉದ್ಯಮಿ ಇಕ್ಬಾಲ್ ಮಲ್ಲಬಿನೆರಾದ ಪಾಲ್ಗೊಂಡಿರು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ಜೈರಾಜ್ ಎಚ್ ಸೋಮಸುಂದರಂ, ಪಣವ್ ಗುರುಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ, ಅಭಿವೃದ್ಧಿ ಸಮಿತಿ ಸದಸ್ಯರಾಯಿನ ಪಿ.ಕೆ. ಗೌರವಿ ರಾಜಶೇಖರ ಬೊಕ್ಕ ಚಂದನ್ ಈ ಪೊರ್ತುಡಿತ್ತೇರು. ನಮ್ಮ ಕುಡ್ಲ ಸಂಸ್ಥೆದ ನಿರ್ದೇಶಕರಾದ ಪುನಃ ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಸಂತೋಷ್ ಬಿ ಕರ್ಕೇರ ಈ ಪೊರ್ತುಡಿತ್ತೇರು. ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ. ಕಾರ್ಯಕ್ರಮ ಸೊಲ್ಮೆ ಸಂದಾಯರು. ನಮ್ಮ ಕುಡ್ಲ ಪ್ರಶಸ್ತಿನ ಕೊರ್ದು ಏನು ಮಾನಾಯರು ಯಾನು ಭಾರಿ ಸಂತೋಷ ಆಪುಂಡು. ಎಂಕ್ಲಿಗೆ ಕೊಂಚ ಬಣ್ಣಗ ಓಲೋಲು ಪೋದು ಪ್ರಶಸ್ತಿ ತಿಕ್ಕುನಲ್ಲ ನಮ್ಮ ಮಕ್ಕಳನ್ನ ಎದುರುಡು ನಮ್ಮ ಮಕ್ಕಳನ್ನ ಕೈಟು ಒಂಜಿ ಪ್ರಶಸ್ತಿ ಸ್ವೀಕಾರ ಮಲ್ಪುಂಡು ಬಂಡ ಐತಾತ ಮಲ್ಲ ಸಂತೋಷ ಓಲಾಯ್ಜಿ ಹಿಂಗೆ ಭಾರಿ ಖುಷಿ ಆಂಡ್ ನಿರ್ದ ಮಲ್ಲ ಸನ್ಮಾನ ಎಂಕ ಬೇತೆ ಓಲ ಬರ್ಚಿ ಅವಳ ನಮ್ಮ ಕುಡ್ಲದಕ್ಕಲು ಎಂಕಲನೇ ಸಂಸಾರ ಎಂಕಲನೇ ಕುಟುಂಬ. ಈ ಕರ್ಕೇರ ಬ್ರದರ್ಸ್ ಮಾತೆರ್ಲ ಬಹಳ ಆತ್ಮೀಯತೆಡು ಈ ಒಂಜಿ ಪ್ರಶಸ್ತಿಗೆ ಏನನ್ನ ಆಯ್ಕೆ ಮಲ್ತದಿನಕ್ಕೆ ಯಾನಕ್ಲಿಗೆ ಆಭಾರಿ ಆದೊಲ್ಲೆ ಎಂಕ ಏತೋ ಪ್ರಶಸ್ತಿ ಸನ್ಮಾನ ಆತನು ಅಂಡ ಇನಿ ಆಯ್ನಂಚಿನ ಈ ಸನ್ಮಾನದ ಖುಷಿಯೇ ಬೇತೆ ಅಂಚೆ ಪುನಗ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ನನ್ನಲ ಈ ನಮ್ಮ ಕುಡ್ಲ ವಾಹಿನಿದ ಕಾರ್ಯಕ್ರಮ ಯಶಸ್ವಿ ಆವಡು. ಒಂದು ಕುಟುಂಬ ಹೇಗಿರಬೇಕು ಅಂತ ಹೇಳಿ ಕರ್ಕೇರ ಅವರ ಬ್ರದರ್ಸ್ನ ನೋಡಿದ್ರೆ ಈ ಸಮಾಜಕ್ಕೆ ಒಂದು ಮಾದರಿಯಾಗಿ ನಮ್ಮ ಮುಂದೆ ನಿಲ್ತದೆ. ಹಾಗೂ ಮಾಧ್ಯಮ ಕ್ಷೇತ್ರದಲ್ಲಿ ಇವತ್ತು ಮಾಧ್ಯಮ ಅಂದರೆ ಹೆದರ್ಕೊಳ್ಳುವಂಥ ಈ ಸಮಯದಲ್ಲಿ ಮಾಧ್ಯಮ ಅಂದರೆ ಹೆದರಿಕೆ ಅಲ್ಲ ಭರವಸೆ ಅಂತ ತೋರಿಸ್ಕೊಟ್ಟಂಥ ನಮ್ಮ ಕುಡ್ಲ ಚಾನೆಲ್ಗೂ ಕೂಡ ನಾನು ಧನ್ಯವಾದಗಳನ್ನು ತಿಳಿಸ್ಲಿಕ್ಕೆ ಇಷ್ಟಪಡ್ತೀನಿ. ಯಾಕೆಂದರೆ ಈ ಮಣ್ಣಿನಲ್ಲಿ ಒಂದು ಶಕ್ತಿ ಇದೆ, ಈ ಮಣ್ಣಿನಲ್ಲಿ ಒಂದು ಸಂಸ್ಕೃತಿ ಇದೆ, ಈ ಮಣ್ಣಿನಲ್ಲಿ ಒಂದು ಸಂಸ್ಕಾರ ಇದೆ ಅಂತ ಹೇಳಿ ನನಗೆ ಕಳೆದ 15 ವರ್ಷದಲ್ಲಿ ತಿಳಿದಂಥ ಒಂದು ಸತ್ಯ. ಅದಕ್ಕೆ ಉದಾಹರಣೆಯಾಗಿ ಇವತ್ತು ಈ ಶ್ರೀ ಕ್ಷೇತ್ರದ ಮಧ್ಯೆ ನಾವು ಆಸೀನರಾಗಿ ನಿಮ್ಮೆಲ್ಲರ ಮುಂದೆ ಒಂದು ಗೌರವವನ್ನು ಪಡೆದದ್ದನ್ನು ಕೇಳಿದರೆ ಅಥವಾ ಅನುಭವಿಸಿದ್ದಾದರೆ ಈ ಬದುಕು ಸಾರ್ಥಕ ಅಂತೇಳಿ ಅನ್ನಿಸ್ಕೊಳ್ತೀವಿ. ಹಾಗೂ ಇಡೀ ಭಾರತದಲ್ಲಿ ಮತ್ತು ಭಾರತದ ಹೊರಗಡೆಗೆ ನಮ್ಮ ಕುಡ್ಲ ಮಾಡಿರುವಂಥ ಹೆಸರು ನಮ್ಮೆಲ್ಲರಿಗೂ ಕೂಡ ಒಂದು ಹೆಮ್ಮೆ ತಂದಿದೆ. ಹಾಗಾಗಿ ಈ ಕ್ಷೇತ್ರದ ಆರಾಧ್ಯ ದೈವ ಶಿವನ ಆಶೀರ್ವಾದ ನಮ್ಮೆಲ್ಲರ ಮೇಲೂ ಇರುತ್ತಾ, ಹೆಚ್ಚಾಗಿ ನಿಮ್ಮ ಕುಟುಂಬದ ಮೇಲೆ ಹೆಚ್ಚಾಗಿರಲಿ, ನಿಮ್ಮ ಮಾಧ್ಯಮದ ಚಾನೆಲ್ ಮೇಲೆ ಹೆಚ್ಚಾಗಿರಲಿ ಅಂತೇಳಿ ಕೇಳ್ಕೊಳ್ತಾ ಬಂಟ್ವಾಳ ವಾಮದ ಪದವು ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜ ವಾಣಿಜ್ಯ ವಿಭಾಗ ಬುಕ್ಕ ವಾಣಿಜ್ಯ ಸಂಘದ ನಿಲೆಟ್ ಬರವು ಕಲ್ಪನಕ್ಲಿಗೆ ಗೂಡುದೀಪ ಕಟ್ಟುನ ಕಾರ್ಯಾಗಾರ ನಡಪಾದಿರು. ಪ್ರೊಫೆಸರ್ ಶಾಂತಿ ರೋಜ್ ಕಾರ್ಯಾಗಾರ ಉದೀಪನ ಮಾಡಿದರು. ಬಂಟ್ವಾಳ ವಾಮದ ಪದವು ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜದ ವಾಣಿಜ್ಯ ವಿಭಾಗ ಬುಕ್ಕ ವಾಣಿಜ್ಯ ಸಂಘದ ನಿಲೆಟ್ ಬರವು ಕಲ್ಪನಕ್ಲಿಗೆ ಗೂಡುದೀಪ ಕಟ್ಟುನ ಕಾರ್ಯಾಗಾರ ಅಟಣೆ ಮಲ್ತಿದ್ದೇರು. ಪ್ರೊಫೆಸರ್ ಶಾಂತಿ ರೋಜ್ ಕಾರ್ಯಕ್ರಮ ಉದೀಪನ ಮಲ್ತೇರು. ಕಾಲೇಜ್ ಪ್ರಿನ್ಸಿಪಾಲ್ ಪ್ರೊಫೆಸರ್ ಜಯರಾಮ, ವಾಣಿಜ್ಯ ವಿಭಾಗ ಮುಖ್ಯಸ್ಥೆ ಡಾಕ್ಟರ್ ವಿಶಾಲ್ ಪಿಂಟು ಈ ಪೊರ್ತುರಿತ್ತೇರು. 2 ದಿನ ವಿದ್ಯಾರ್ಥಿಗಳಿಗೆ ಗೂಡುದೀಪ ತಯಾರು ಮಲ್ಪನ ಕಾರ್ಯಾಗಾರ ನಡಪಾದು. ಗೂಡುದೀಪ ಪ್ರದರ್ಶನ ಬುಕ್ಕ ಮಾರಾಟ ಮೇಳ ನಡಪಾಯರು. ಬಿಕಾಂ, BBA ಬುಕ್ಕ MCom ಬರವು ಕಲ್ಪನಕ್ಲು ಗೂಡುದೀಪ ತಯಾರು ಮಲ್ತದು ಐನ ಪ್ರದರ್ಶನ ಮಲ್ತದು ಇಲ್ಲಡೆ ಕೊನದು ಮಾರಿಯರು. ಒಂದೆರಡು ಅಕ್ಲೆಡ ಸೊತ್ತುಲೆಗ್ ಮಾರ್ಕೆಟ್ ಮಲ್ಪನ ಎಂಚಾಂದು ಪನ್ಪನ ಜ್ಞಾನ ಹೆಚ್ಚಾಪನ ಅಂಚಲ ಆತಂಡು. ಇಡಗಿನಿತ ನಮ್ಮ ಕೂಡ ತುಳು ವಾರ್ತೆಲು ಮುಗಿಂಡು ಸೊನ್ನೆ.